ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14-11-23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಶಿವಬಾಬಾ ಅಲೌಕಿಕ ಯಾತ್ರಿಕಾದುಲ್ಲೇರು. ಆರು ನಿಕುಲೆನ ಪೊರ್ಲಾದ ಮಲ್ಪೇರು. ನಿಕುಲು ಈ ಯಾತ್ರನು ನೆನಪು ಮಲ್ತೊಂದು ಮಲ್ತೊಂದು ಪೊರ್ಲಾದ ಬುಡ್ಪಾರು. ಪ್ರಶ್ನೆ: ಪ್ರತಿಯೊರಿ ಈಶ್ವರೀಯ ವಿದ್ಯಾರ್ಥಿಗೆ ಸಂಗಮೆಗೊಟ್ಟು ವಾ ಪುರುಷಾರ್ಥ ಮಲ್ಪುನ ಶ್ರೇಷ್ಠ ಮತ ತಿಕ್ಕುದುಂಡು? ಉತ್ತರ: ಈಶ್ವರೀಯ ವಿದ್ಯಾರ್ಥಿಗೆ ಶ್ರೀಮತ ತಿಕ್ಕುಂಡು. ಈ ಸಮಯಡು ಪಾವನಾದ ರಾಜ್ಯ ಭಾಗ್ಯದ ಪದವಿನು ಪಡೆಪುನ ಪುರುಷಾರ್ಥನು ಮಲ್ಪುಯ್. ಪ್ರತಿಯೊರ್ಲ ತಮ್ಮ ಬಗ್ಗೆ ಚಿಂತನೆನು ಮಲ್ತದು ಬೊಕ್ಕ ಬೇತಕಲೆಗ್ಲ ತೆರಿಪಾಲೆ. ಬೇಹದ್ದುದ ಬಾಬನ ಆಸ್ತಿನ ಪಡೆಯರೆಗಾದ ಈ ಅಂತಿಮ ಜನ್ಮನು ಪವಿತ್ರತೆದ ರಕ್ಷಾಬಂಧನನು ಕಟ್ಟುನಡಾಪುನು. ಈ ಮೃತ್ಯುಲೋಕಡು ವೃದ್ಧಿ ಮಲ್ಪನೇನು ಉಂತಾವಡಾಪುನು. ಬಾಬನ ಜೋಕುಲಾದ ಸ್ವರ್ಗಗು ಯೋಗ್ಯಾದುಪ್ಪೋಡು. ಬಾಬನ ಮತ ತಲೆಕ ಈ ಸಮಯಡು ನಿರ್ವಿಕಾರಿ ಆಪನೆಡ್ದವರ ನಿಕುಲು 21 ಜನ್ಮಗೋಸ್ಕರ ನಿರ್ವಿಕಾರಿಯಾದ ಬುಡ್ಪಾರು. ಗೀತೆ. ಓ ದೂರದ ಪ್ರಯಾಣಿಕನೇ, ಓಂ ಶಾಂತಿ. ಇಂದೇನಂತೂ ಮಾತೆರ್ಲ ಕೇಂದರ್ ದೂರದ ಯಾತ್ರಿಕೇನೆ ಎಂಕ್ಲೆನ ಜೊತೆಟ್ ಲೆತೊಂದು ಪೋಲೆ. ಎಂಕಲ್ನ ಮಾತಾಪಿತ ದೂರೊಡುಪುನಂಚಿನ ಅಪ್ಪಾದುಲ್ಲೇರು ಪನ್ಪುನ ನಿಕಲೆ ಗೊತ್ತುಂಡು. ಆಂಡ ಈ ಮಾತಾಪಿತ ಕೈತಲ್ಡುಪ್ಪುನಾರಾದುಲ್ಲೇರು. ಮಾತಾ ಮನುಷ್ಯರು ಆ ದೂರದ ಯಾತ್ರಿಕನ್ ನೆನಪು ಮಲ್ಪೇರು. ದೂರದ ಯಾತ್ರಿಕೆ ಪರಿಸ್ಥಾನದ ಸ್ಥಾಪನೆ ಮಲ್ಪೇರು. ಇಂದೆಕ್ ಸ್ವರ್ಗ ಅಥವಾ ಹೆವೆನ್ ಪಂದ್ ಪನ್ಪೇರು. ನಿರ್ವಿಕಾರಿ ಪ್ರಪಂಚ ಪಂದಲ ಪನ್ಪೇರು. ಅಲ್ಪ ದುಃಖ ಉಪ್ಪುನನೇ ಇಜ್ಜಿ. ಹೇ ದೂರದ ಯಾತ್ರಿಕನೇ ಪಂದ್ ಏರುಲೆಪ್ಪೇರು. ಒಂಜಿ ವೇಳೆ ಮಾತೆರಡಲ ಪರಮಾತ್ಮ ಇತ್ತೆರಡ ಹೇ ಪರಮಾತ್ಮ ಬಲೆ ಪಂದ್ ಮನುಷ್ಯರು ಲೆತ್ತೊಂದಿಜ್ಜಾನು. ಮಾತೆರ್ಲ ಅವಶ್ಯವಾದ ದೂರದ ಯಾತ್ರಿಕರೇ ಬಲೆ ಅತ್ತಂಡ ಮಾತೆರ್ಲ ದೂರದ ಯಾತ್ರಿಕರೇ ಆದುಲ್ಲೇರು. ಮಾತೆರ್ಲ ಅಳ್ತಿರ್ದು ಇಡೆಗ್ ಬರ್ಪುನ ಯಾತ್ರೆನು ಮಲ್ಪೊಡಾಪುನು. ವಾಸ್ತವಡು ಮಾತಾ ಮನುಷ್ಯಾತ್ಮರು ಪರಮಧಾಮದ ನಿವಾಸಿ ಆದುಲ್ಲೇರು. ಮುಲ್ಪ ಪಾತ್ರನು ಅಭಿನಯ ಮಲ್ಪೆರೆ ಬೈದರು. ನಿಖಿಲ್ ನಾವು ಮಸ್ತ್ ಮಲ್ಲ ಯಾತ್ರೆಯಾದುಂಡು. ಆಂಡ ಆತ್ಮ ಸೆಕೆಂಡ್ ಮುಟ್ಟುಂಡು. ವಿಮಾನ ಇಂಚಿನವು ಸಹ ಈತು ಬೇಗನೆ ಮುಟ್ಟೆರೆ ಸಾಧ್ಯ ಇಜ್ಜಿ. ಆತ್ಮಂತೂ ಸೆಕೆಂಡ್ ಸೂಕ್ಷ್ಮವತನ ಮೂಲವತನಗು ರಾದು ಪೋಪುಂಡು. ಆತ್ಮ ಒಂಜಿ ಶರೀರನು ಬುಡ್ದು ನಾನೊಂಜಿ ಶರೀರಡು ಪೋರೆಗ್ ಅಂಚನೆ ಮಿತ್ತಿರ್ದು ಪೊಸ ಆತ್ಮಲು ಬತ್ತದು ಶರೀರನು ಸೇರುನೆಕ್ಲ ಒಂಜೇ ಸಮಯ ಪತ್ತುಂಡು. ಪೊಸ ಆತ್ಮಲಂತೂ ಬರೊಂದೇ ಉಪ್ಪುಂಡತ್ತೆ. ವೃದ್ಧಿನ ಪಡೆಯೊಂದುಪ್ಪೇರು. ಈತ್ ತೀವ್ರ ವೇಗದ ಓಟನು ಏರ್ಲ ಬಲಿಪೆರೆ ಸಾಧ್ಯ ಇಜ್ಜಿ. ಬಾಬಲ ಸಹ ಯಾತ್ರೆ ಮಲ್ಪೊಡಾಪುಂಡು ಪಂಡ್ದು ಜೋಕ್ಲಿ ಗೊತ್ತುಂಡು. ಆರು ಒಂಜಿ ಸರಿ ಬತ್ತದು ಜೋಕ್ಲಿನ ಜೊತೆಟ್ ಲೆತೊಂದು ಪೋಪೇರು. ಭಗವಂತೆ ಬತ್ತದು ಎಂಕ್ಲೆನ ತನ್ನ ಜೊತೆ ಲೆತೊಂದು ಪೋಪೇರು ಪಂದು ಭಕ್ತರ್ಲ ಸಹ ತೆರಿಯೊಂದೇರು. ಪಿರ ತಿರುಗದು ಲೆತೊಂದು ಪೋಯರೆಗೋಸ್ಕರ ಬಾಬಾ ಬತ್ತದು ಮಿಲನ ಮಲ್ಪೇರು. ನಮನು ಪತಿ ತೆರೆಡ್ದು ಪಾವನಾದ ಮಲ್ಪೆರೆ ಜೊತೆಟ್ ಲೆತೊಂದು ಪೋದು ಪೋಲೆ ಪಂದು ಪನ್ಪೇರು. ನಿಕ್ಲೆಗ್ ಗೊತ್ತುಂಡು ಏರು ಏರು ಎಡ್ಡೆ ಬಾಬನು ನೆನಪು ಮಲ್ಪೇರೋ ಅಕುಲೇ ಕೈತಳ್ಡು ಬರ್ಪೇರು. ಅದ್ಭುತವಾದುಂಡತ್ತೆ. They ಪಂಡ ಅಕುಲೆ ಪಂಡ ಆರೆ ನಿಕಲ್ನ ಅಪ್ಪ ಆದುಲ್ಲೇರು, ಶಿಕ್ಷಕಲಾದುಲ್ಲೇರು, ಸದ್ಗುರುಳ ಆದುಲ್ಲೇರು. ಇಜ್ಜಿ ಪಂದಿತ್ತಂಡ ಬಾಬನೇ ಬೇತೆ ಶಿಕ್ಷಕನೇ ಬೇತೆಯಾದ ನೆನಪು ಮಲ್ಪೊಡಾಪುನು. ಇಡೀ ಆಯಸ್ಸುಡು ಬಾಬಲ ನೆನಪುಪ್ಪೇರು, ಶಿಕ್ಷಕರ ನೆನಪುಪ್ಪೇರು. ಇತ್ತೆತ್ತೆ ಬಾಲ್ಯೊಡ್ದೇ ಗುರುಕುಲಿನ ಮಲ್ತೊನರು. ಅಪಗ ಮಾತಾಪಿತ ಶಿಕ್ಷಕ ಗುರುನು ನೆನಪು ಮಲ್ಪೇರು. ಐದು ಬೊಕ್ಕ ಏಪ ತಮ್ಮ ರಚನೆಯನ್ನು ರಚನೆ ಮಲ್ಪೇರು. ಅಪಗ ಸ್ತ್ರೀ ಬೊಕ್ಕ ಜೋಕ್ಲಿನ ನೆನಪು ಮಲ್ಪೆರೆ ಶುರು ಮಲ್ಪೇರು. ಕೂಡ ಮಾತಾಪಿತ ಇಂಚಿನಕಲ್ನ ನೆನಪು ಕಡಿಮೆ ಆ ಒಂದು ಪೋಪುಂಡು. ಇತ್ತೆ ನಿಕಲೆಗ್ ಆ ಒರಿ ಯಾತ್ರಿಕನ ನೆನಪುಪ್ಪುಂಡು. ಆತ್ಮ ಪವಿತ್ರ ಅದು ಒಂಜಿ ವೇಳೆ ಆ ಪೊಸ ಶರೀರನು ದೆತೊಂಡೆರಡ ಮಸ್ತ್ ಪೊರ್ಲಾಯಿನ ಶರೀರ ತಿಕ್ಕುಂಡು. ಪರಮಾತ್ಮ ತೆರಿಪೇರು ಎಂಕಂತೂ ಪೊಸ ಶರೀರ ತಿಕ್ಕುಜಿ. ನಿಕುಲ್ನೇನು ನಿಕುಲೇನು ಸುಂದರವಾದ ಅತನ ಪೊರ್ಲಾದ ಮಲ್ಪೆರೆಗೋಸ್ಕರನೇ ಬರ್ಪೆ. ಸತ್ಯಯುಗೊಟ್ಟಂತೂ ಮಾತಾ ವಸ್ತುಲು ಪೊರ್ಲಾದುಪ್ಪುನು. ಇಲ್ಲುಲ ಸಹ ವಜ್ರ ವೈಡೂರ್ಯರ್ದು ಶೃಂಗಾರ ಮಲ್ತದುಪ್ಪುನು. ಈ ಯಾತ್ರಿಕ ಏತೊಂಜಿ ಅಲೌಕಿಕವಾದುಲ್ಲೆರ್. ಆಂಡ ಅರೆನು ನಿಕುಲು ಗಳಿಗೆ ಗಳಿಗೆಲ ಮರೆತು ಬಿಡ್ಪರು. ದೇಪಂಡ ಮಾಯದ ಜೊತೆ ನಿಕುಲ್ನ ಲಡಾಯಿ ಆವೊಂದುಂಡು. ನೆನಪು ಮಲ್ಪೆರೆ ಮಾಯ ಬುಡ್ಪುಜಿ. ಬಾಬಾ ತೆರಿಪೇರು ನಿಕುಲು ಏನನು ದಾಯಗ ನೆನಪು ಮಲ್ಪುಜರು. ಬಾಬಾ ಎಂಚಿನ ಮಲ್ಪುನಿ ಪರವಶ ಅರ್ಥಾತ್ ಮಾಯೆಗ್ ವಶಾದ್ ಬಿಡ್ತೆ. ನಿಕುಲೇನು ಮರೆತು ಬಿಡ್ತೆ ಅತಂಡ ಇರೇನು ಮರೆತು ಬಿಡ್ತೆ. ಐದು ಬೊಕ್ಕ ಆ ಖುಷಿ ಪೂಜಿ ಪಂದು ಪನ್ಪೇರು. ರಾಜನ ಕೈತಲೆ ಜನ್ಮ ಪಡೆಪೇರಂದಿತ್ತಂಡ ಜೋಕುಲು ಮಸ್ತ್ ಖುಷಿಯಾದುಪ್ಪೇರು. ಆಂಡ ಅಲ್ಪ ಅಂತೂ ಸುಖ ದುಃಖ ಇತದೇ ಉಪ್ಪುಂಡು. ಕ್ರೋಧ ಮಲ್ತೆರಂದಿತ್ತಂಡ ದುಃಖ ಆಪುಂಡು. ರಾಜರ್ನ ಇಲ್ಲಲು ಕ್ರೋಧ ಮಲ್ಪುಜೇರು ಪನ್ಪುನಂಚೆಲ ಕಜ್ಜಿ. ರಾಜಕುಮಾರ ಕುಮಾರಿಯರ್ಲ ಸಹ ಕೆಲವೊಂದು ಸರಿ ಕೋಪೊಡು ಉಲ್ಟಾ ಸುಲ್ಟಾ ಪಾತೆರ್ದು ಉಡ್ಪೇರು. ಒಂಜಿ ವೇಳೆ ಮಗೆ ಯೋಗ್ಯಾದಿಜ್ಜಿ ಪಂದಿತ್ತಂಡ ಸಿಂಹಾಸನದ ಮಿತ್ತು ಕುಲ್ಯರೆ ಸಾಧ್ಯ ಇಜ್ಜಿ. ಹಿರಿಯ ಮಗೆ ಒಂಜಿ ವೇಳೆ ಯೋಗ್ಯಾದಿಜ್ಜಿಂಡ ಸಿಂಹಾಸನದ ಮಿತ್ತು ಎಲ್ಯನು ಕುಲ್ಲವೇರು. ಮುಲ್ಪ ಬಾಬಾ ತೆರಿಪವೇರು ಜೋಕುಲೆ ಶ್ರೀಮತದಲೆಕ ನಡಪ್ತೊಂದುಪ್ಪುಲೆ. ನಿಕುಲು ಜೋಕುಲೆನು 21 ಜನ್ಮಗೋಸ್ಕರ ಭಾರತದ ರಾಜರಾದ ಮಲ್ಪೆ. ಈ ಭಾರತ ದೈವಿ ರಾಜಸ್ಥಾನವಾದಿತ್ತಂಡು ಪಂಡ ದೇವಿ ದೇವತೆಲ್ನ ರಾಜ್ಯ ಇತ್ತಂಡು. ಇಂದೇನು ಬ್ರಹ್ಮನ ಮುಖಾಂತರ ಏರು ಈಶ್ವರ್ಯ ಸಂತಾನಾದುಲ್ಲೇರು ಆರೇ ತೆರಿಯೊಂದೇರು ಪಂಡ ಅಕುಲೆ ತೆರಿಯೊನೇರು. ನಿಕುಲು ಜೋಕುಲು ಬಾಬನ ಪೂರ್ಣ ಚರಿತ್ರೆಯನ್ನು ತೆರಿಯೊಂದಾರು. ಬೊಕ್ಕ ಒವ್ವೇ ಮನುಷ್ಯರು ಅಕಲ್ನ ಆರ್ನ ಚರಿತ್ರೆಯನ್ನು ತೆರಿಯೊಂದಿಜೇರು. ಎಂಕುಲು ಪರಮಪಿತ ಪರಮಾತ್ಮ ಪಂದು ದಯಗ್ ಪನ್ಪ ಪಂದು ಸಹ ತೆರಿಯೊಂದಿಜೇರು. ಆಯ್ನೆರ್ದವರ ಎಂಚಿನೆಗೋಸ್ಕರ ಪೋಪೆರು ಎಂಕ್ಲೆಗ್ ತಮ್ಮ ಆಸ್ತಿನ ಕೊರ್ಲೆ ಪಂದು ಬೊಬ್ಬೆ ಪಾಡುವೆರು. ಆಂಡ ಅವು ಎಂಚ ತಿಕ್ಕುಂಡು ಪನ್ಪುನ ಸಹ ಏರ್ಲ ತೆರಿಯೊಂದಿಜೇರು. ಆಸ್ತಿ ಅಂತೂ ಬಾಬರ್ದೇ ತಿಕ್ಕುಂಡು. ಬಾಬಾ ಯಾತ್ರಿಕಾದುಲ್ಲೆರು ಏರು ಪೊರ್ಲಾದುಲ್ಲೆರು. ಅಕ್ಲೆನು ಮಾಯೆ ಕಪ್ಪು ಕವಡೆದ ಸಮಾನಾದ ಮಲ್ತು ಬಿಡ್ತುಂಡು. ಯಾತ್ರಿಕ ಬೊಕ್ಕ ಸುಂದರಣ ಒಂಜಿ ಕತೆಲ ಸಹ ಉಂಡು. ಈ ಯಾತ್ರಿಕೆ ಏತೊಂಜಿ ಜನಕುಲೇನು ಸುಂದರಾದ ಮಲ್ಪೆ ಪೊರ್ಲಾದ ಮಲ್ಪೆ ಬೊಕ್ಕ ಶ್ರೇಷ್ಠಾದ ಮಲ್ಪೇರು. ಬಾಬಾ ಎಂಕ್ಲೆನ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಎಂಕುಲು ಬಾಬನ ಜೋಕುಲಾದುಲ್ಲ. ಆ ಬಾಬಾ ಎಂಕ್ಲೆನು ಭಗವಾನ್ ಭಗವತಿಯಾದ ಮಲ್ಪೇರು ಬೊಕ್ಕ ತೆರಿಪವೇರು. ನಿಕುಲ ಆತ್ಮಲು ಪತಿತಾದುಲ್ಲರು. ಆಯ್ನೆರ್ದವರನೆ ಶರೀರ ಸಹ ಅಂಚಿನಣ್ಣಿ ದಿಕ್ಕುಂಡು. ಇತ್ತೆ ಎನ್ನನ್ನು ನೆನಪು ಮಲ್ಪುಲೆ. ಆತ್ಮನು ಪವಿತ್ರವಾದ ಮಲ್ಪರ ಪಂಡಿತ್ತಂಡ ಶರೀರಲ ಪೊಸತೇ ದಿಕ್ಕುನು. ನಿಕುಲು ಸೂರ್ಯವಂಶಿ ಚಂದ್ರವಂಶಿ ಮಹಾರಾಜ ಮಹಾರಾಣಿ ಆದುಲ್ಲರು. ಇತ್ತೆ ಮಾಯೆ ಕೊಳಕು ಪಂಡ ಪತಿತರಾದ ಮಲ್ತು ಬಿಡ್ಪುಂಡು. ಎನ್ನಲ್ಲ ಸಹ ಮರಪದು ಬಿಡ್ತುಂಡು. ಇಂದು ಸಹ ಆಟವಾದುಂಡು. ಇತ್ತೆ ನಿಕುಲೆಗ್ ಗೊತ್ತುಂಡು ಪ್ರತಿಯೊರಿ ಯಾತ್ರಿಕನು ಬಾಬಾ ಪರಿಸ್ಥಾನ ಆತಂಡ ಸ್ವರ್ಗದ ಮಾಲೀಕ ಆದು ಮಲ್ತೊಂದುಲ್ಲೇರು. ಐದವರ ಆರ್ನ ಮತದ ಲೆಕ್ಕ ನಡಪೊಡು. ಆಂಡ ಬಾಪ್ತಾದ ಜೋಕುಲ ಮತದ ಲೆಕ್ಕ ನಡಪುಜೆರಿಂದು ಎಂಕುಲು ಜೋಕುಲು ಶ್ರೀಮತದ ಲೆಕ್ಕ ನಡಪೊಡಾಪುನು. ಬಾಬಾಗ್ ತಮ್ಮ ಮತನು ಕೊರ್ರೆಬಲ್ಲಿ. ಬ್ರಹ್ಮ ಬಾಬನ ಮತ ಪ್ರಸಿದ್ಧವಾದುಂಡು. ಆರು ಜಗತ್ಪಿತಾದುಲ್ಲೇರು. ಐತಮಿತ್ತು ಅವಶ್ಯವಾದ ಜಗನ್ಮಾತೆಲ ಒಪ್ಪೊಡತ್ತೆ. ಜಗದಂಬನ ಮತ್ತೊರ್ದು ಸ್ವರ್ಗದ ಮನೋಕಾಮನೆಲು ಪೂರ್ಣ ಆಪುಂಡು. ಈ ಜಗದಂಬಲ ಸಹ ಅನ್ಯ ಮನುಷ್ಯರನ ಮತದ ಲೆಕ್ಕ ನಡಪೊಡುಂದಿಜ್ಜಿ. ಮನುಷ್ಯರಂತೂ ಜಗದಂಬ ಜಗತ್ಪಿತನ ಮತನು ತೆರಿಯೊಂದಿಜೇರು. ಆಯ್ನೆರ್ದವರ ಬ್ರಹ್ಮ ಜತದ ಬತ್ತಿರ್ಲ ಸಹ ನಿಕುಲು ಸುಧಾರಣೆಯ ಒಂದಿಜ್ಜರು ಪಂದು ಪನ್ಪೇರು. ಅಂಡ ಜಗದಂಬನ ಬಗ್ಗೆ ಈ ರೀತಿ ದಾಯಗ ಪನ್ಪುಜೇರು. ಬೇರನೆ ದಾಯಗ ಪೂಜೆ ಮಲ್ಪೇರು ಬೊಕ್ಕ ಬೇರು ಏರು ಪಂದು ಮನುಷ್ಯರಿಗೆ ಗೊತ್ತೇ ಇಜ್ಜಿ. ಇತ್ತೆ ಇಂದಿನ ನಿಕುಲು ತೆರಿಯೊಂದರು. ಈ ಮಮ್ಮಲ ಮತನು ಕೊರ್ರೆಗೋಸ್ಕರ ಮಾತಾ ಕಡೆಟ್ಲ ಪೋಪೇರು. ಸರ್ಕಾರಲ ಸಹ ಈ ಮಾತಾಪಿತನು ಒಂಜಿ ದಿನ ಅರ್ಥ ಮಲ್ತೊನರು. ಆಂಡ ಅಂತಿಮ ಸಮಯ ಆಪುನ ಕಾರಣ ಟೂ ಲೇಟ್ ಆದು ಬಿಡ್ಪೇರು. ಈ ಸಮಯಡು ರಾಜಾರಾಣಿದ ರಾಜ್ಯ ಅಂತೂ ಇಜ್ಜಿ. ಈ ನಾಟಕ ಪುನರಾವರ್ತನೆ ಒಂದುಂಡು ಪನ್ಪುನ ಜಗತ್ತಿಗೆ ಗೊತ್ತಿಜ್ಜಿ. ಎಂಕುಲು ಪಾತ್ರಧಾರಿಯ ಒಂದುಲ್ಲ ಪನ್ಪುನ ಎಂಕುಲು ಸಹ ಸುರುಕು ತೆರಿಯೊಂದಿಜ್ಜಂಡು. ಕೇವಲ ಈತ್ ಪನ್ಪೇರು ಆತ್ಮ ಅಶರೀರಿಯಾದ ಬರ್ಪುಂಡು. ಬತ್ತದು ವಸ್ತ್ರಧಾರಣೆ ಮಲ್ತದು ಪಾತ್ರನ ಅಭಿನಯ ಮಲ್ಪುಂಡು. ಆಂಡ ನಂಬರ್ 1 ಪೂಜ್ಯರು ಸೋ ಪೂಜಾರಿಲು ಏರಾದುಲ್ಲೆರ್ ಪನ್ಪುನ ನಾಟಕದ ಆದಿ ಮಧ್ಯ ಅಂತ್ಯೊನು ತೆರಿಯೊಂದಿಜೆರ್. ಮನುಷ್ಯೆರೆಗ್ ದಾಲ ಗೊತ್ತುಜ್ಜಿ. ಈ ಯಾತ್ರಿಕೆ ಪರಮಧಾಮದ ವಿಶೇಷ ಯಾತ್ರಿಕಾದುಲ್ಲೆರ್. ಇಂಬೆರ್ನ ಮಹಿಮೆಲ ಅಪರಮಪಾರವಾದುಂಡು ಪಂದ್ ಜೋಕುಲು ತೆರಿಯೊಂದೆರ್. ಇಂದು ಅಂತು ಪತಿತ ಪ್ರಪಂಚವಾದುಂಡು. ಏರ್ ಪತಿತೆರೆರ್ದ್ ಪಾವನ ಆವೊಂದುಲ್ಲೆರೋ ಅಕುಲೇ ಪೊಸ ಪ್ರಪಂಚದ ಮಾಲೀಕ ಆಪೆರ್. ಪೂರ್ಣ ಪ್ರಪಂಚವಂತೂ ಸೊರ್ಗೊಗು ಪೋಪುಜೆರ್. ಪ್ರಪಂಚದಕುಲು ಮಾತೆರ್ಲ ರಾಜಯೋಗನು ಕಲ್ಪುಜೆರ್. ಆಯಿನೆಡ್ದಾವರ ಇಡೀ ಪ್ರಪಂಚ ಪಾವನ ಆದುಪ್ಪೊಡಾಪುಂಡು. ಆಯಿನೆಡ್ದಾವರ ಸ್ವಚ್ಛ ಆದುಪ್ಪೊಡು. ಐರ್ದ್ ಬೊಕ್ಕ ನಿಕುಲು ಪಾವನ ಪ್ರಪಂಚಡ್ ಬತ್ತುದು ರಾಜ್ಯ ಮಲ್ಪೊಡಾಪುಂಡು. ಆಯಿನೆಡ್ದಾವರ ಇಡೀ ಪ್ರಪಂಚದ ಸ್ವಚ್ಛತೆ ಆವೊಂದುಂಡು. ಸತ್ಯಯುಗಟ್ ಏತೊಂಜಿ ಸ್ವಚ್ಛತೆ ಇತ್ತುಂಡು. ಅಲ್ಪ ವಜ್ರ ವೈಡೂರ್ಯದ ಮಹಲ್ ಇಪ್ಪುಂಡು. ಬಂಗಾರ್ಲ ಸಹ ಯಥೇಚ್ಛವಾದುಪ್ಪುಂಡು. ಇಂದೆತ ಮಿತ್ತ್ ಒಂಜಿ ಕಥೆನ್ಲ ತೆರಿಪಾವೆರ್. ಸೂಕ್ಷ್ಮವತನಡ್ ಮಸ್ತ್ ಬಂಗಾರ್ನ್ ತೂಯೆರ್. ಮುಲ್ಪೊರ್ದು ಒಂತೆ ಬಂಗಾರ್ನ್ ದೆತೊಂದು ಪೋಡೆ ಪಂದ್ ಪಂಡೆರ್. ಆಂಡ ಮುಲ್ಪಗ್ ದೆತೊಂದು ಬರ್ರೆ ಸಾಧ್ಯ ಉಂಡೆ. ಇತ್ತೆ ನಿಕುಲು ದಿವ್ಯ ದೃಷ್ಟಿರ್ದ್ ವೈಕುಂಠನ್ ತೂಪರ್. ಅವು ಇತ್ತೆ ಸ್ಥಾಪನೆ ಆವೊಂದು ಉಂಡು. ಇಂದೆತ ರಚಯಿತ ಬಾಬಾ ಆದುಲ್ಲೆರ್. ದಾಯೆ ಪಂಡ ಮಾಲೀಕ ಆದುಲ್ಲೆರತ್ತೆ. ಮಾಲೀಕ ಪಂದ್ ಧನಿಕ್ ಪನ್ಪೆರ್. ಏಪ ಏರೇ ಅನಾಥ ಆದುಪ್ಪೆರ್ ಪಂದಿತ್ತುಂಡ ಧನಿ ದೋನಿ ಏರ್ಲ ಇಜ್ಜಿ ಪಂದ್ ಪನ್ಪೆರ್. ಧನಿ ಇಜ್ಜಿ ಇಜ್ಜಂದೆ ಉಪ್ಪುನ ಕಾರಣ ಲಡಾಯಿ ಮಲ್ತೊಂದು ಉಪ್ಪೆರ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲು ಪರಮಧಾಮರ್ದು ಬೈದ ಪರದೇಶಿ ಆದುಲ್ಲ. ಮುಲ್ಪ ಕೇವಲ ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದ. ಬಾಬಾ ಸಹ ಅವಶ್ಯವಾದ್ ಬರೊಡಾಪುಂಡು. ಇತ್ತೆ ಶ್ರೇಷ್ಠ ಪದವಿನ ಪಡೆಯರೆ ಪತಿತೆರೆರ್ದ್ ಪಾವನಾಪುನ ಪುರುಷಾರ್ಥನ ಮಲ್ತೊಂದುಲ್ಲ. ಬಾಬನೇ ನಮಕ್ ಓದಾವೊಂದುಲ್ಲೆರ್. ಆಯಿನೆಡ್ದಾವರ ಎಂಕುಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲ. ಮೇರು ವಾ ರೀತಿ ಪಂಡ ಬ್ರಹ್ಮ ಪಾವನಾದ ರಾಜ್ಯ ಭಾಗ್ಯದ ಪದವಿದ ಪುರುಷಾರ್ಥ ಮಲ್ಪೆರ್. ಅಂಚನೆ ನಿಕುಲು ಮಾತೆರ್ಲ ಮಲ್ಪರು. ಹೇ ದೂರದ ಯಾತ್ರಿಕೆನೆ ಎಂಕ್ಲೆನ ದುಃಖರ್ದು ಬುಡ್ಪದು ಸುಖಧಾಮಗು ಲೆತೊಂದು ಪೋಲೆ ಪಂದ್ ಮಾತೆರ್ಲ ಲೆಪ್ಪೆರ್. ಪಾವನ ಪ್ರಪಂಚಲ ಸತ್ಯಯುಗವಾದಿತ್ತುಂಡು. ಅವು ನಿರ್ವಿಕಾರಿ ಪ್ರಪಂಚವಾದಿತ್ತುಂಡು. ಅವೇ ಪ್ರಪಂಚ ಕೂಡ ವಿಕಾರಿ ಪ್ರಪಂಚವಾದುಂಡು. ನಿರ್ವಿಕಾರಿ ಪ್ರಪಂಚಡು ನಿರ್ವಿಕಾರಿ ಆದುಪ್ಪೆರ್. ಮುಲ್ಪ ಮಾತೆರ್ಲ ವಿಕಾರಿ ಆದುಲ್ಲೆರ್. ಪುದರೇ ನರಕ. ದುಃಖ ಧಾಮವಾದುಂಡು. ಬಾಬನೆ ಬತ್ತುದು ಪರತ್ ಪ್ರಪಂಚನು ಪೊಸದಾದ್ ಮಲ್ಪೆರ್. ನಿಕುಲು ಜೋಕುಲೆಗ್ ರಾಜ್ಯ ಭಾರನು ಕೊರ್ಪುನನೆ ಬಾಬನ ಕರ್ತವ್ಯವಾದುಂಡು. ಬೇರೆನೆ ದೂರದ ಯಾತ್ರಿಕಾ ಪಂದ್ ಪನ್ಪೆರ್. ಆತ್ಮ ಹೇ ಪರಮಪಿತ ಪರಮಾತ್ಮ ಪಂದ್ ಬಾಬನ್ ನೆನಪು ಮಲ್ಪೆರ್. ಎಂಕುಲ್ಲ ಸಹ ಪರಮಧಾಮಡು ಪರಮಪಿತನ ಕೈತಲ್ ಉಪ್ಪುನಕುಲಾದುಲ್ಲ ಪಂದ್ ಆತ್ಮಲೆಗ್ ಗೊತ್ತುಂಡು. ಈ ಬಾಬಾ ತೆರಿಪವೆರ್ ಎಂಕುಲು 84 ಜನ್ಮನು ಭೋಗಿಸಿದು ಇತ್ತೆ ಪತಿತಾದುಲ್ಲ. ದೂರದ ಯಾತ್ರಿಕೆನೆ ಬಲೆ ಪಂದ್ ಲೆತ್ತೊಂದುಲ್ಲೆರ್. ಎಂಕುಲಂತೂ ತಮೋ ಪ್ರಧಾನ ಪತಿತವಾದ್ ಬುಡ್ತ. ನಿಕುಲು ಈರು ಬತ್ತುದು ಎಂಕ್ಲೆನ್ ಸತೋ ಪ್ರಧಾನ ಆದ್ ಮಲ್ಪುಲೆ ಪಂದ್ ಸಹ ಲೆಪ್ಪೆರ್. ತಮೋ ಪ್ರಧಾನೆರ್ದ್ ಸತೋ ಪ್ರಧಾನ ಆದುಪ್ಪರು ಕುಡ ಸತೋ ಪ್ರಧಾನೆರ್ದ್ ತಮೋ ಪ್ರಧಾನ ಆದ್ ಬುಡ್ಪರ್. ಮನುಷ್ಯರೆನ್ ದೇವತೆಯಾದ್ ಮಲ್ಪೆರೆಗೋಸ್ಕರ ದೂರದ ಯಾತ್ರಿಕಾಯಿನ ಬಾಬಾ ಇಂಬೆರ್ನ ಮುಖಾಂತರ ನಿಕ್ಲೆಗ್ ಓದಾವೊಂದುಲ್ಲೆರ್. ಆಯಿರ್ದವರ ಪುರುಷಾರ್ಥ ಮಲ್ಪೊಡತ್ತೆ. ಬಾಬನೆ ಬತ್ತುದು ಪ್ರವೃತ್ತಿ ಮಾರ್ಗದ ಮಾರ್ಗ ಆದ್ ಮಲ್ಪೆರ್. ಕುಡ ತೆರಿಪವೆರ್ ಒಂಜಿ ಅಂತಿಮ ಜನ್ಮಡು ಪವಿತ್ರ ಆಯಡ ಪವಿತ್ರ ಪ್ರಪಂಚದ ಮಾಲೀಕಾದುಪ್ಪರು. ಈ ಪವಿತ್ರತೆದ ಪಾತೆರಡೆ ಲಡಾಯಿಲು ನಡಪುಂಡು. ಅಬಲೆಯರ್ನ ಮಿತ್ತ್ ಅತ್ಯಾಚಾರ ಆಪುಂಡು. ನಿಕುಲು ಜೋಕುಲಂತೂ ಇತ್ತೆ ಶ್ರೀಮತದ ಲೆಕ್ಕ ನಡಪೊಡಾಪುಂಡು. ಇತ್ತೆ ಮಾತೆರ್ನಲ ವಿನಾಶಕಾಲ ವಿಪರೀತ ಬುದ್ಧಿಯಾದುಂಡು. ಬಾಬನ ತೆರಿಯೊಂದೇ ಇಜ್ಜಾರು. ವಿಪರೀತ ಬುದ್ಧಿದಕುಲಾದುಲ್ಲೆರ್. ಅತ್ತಂದೆ ಪರಮಾತ್ಮ ಸರ್ವವ್ಯಾಪಿ ಪಂದ್ ಪಂಡ್ದ್ ಬುಡ್ಪೆರ್. ಸರ್ವವ್ಯಾಪಿ ಪಂದ್ ಪನ್ಪುನೆಡ್ದಾವರ ಆರ್ನೊತ್ತಿಗೆನ ಪ್ರೀತಿ ಒರಿಯುಜಿ. ಇತ್ತೆ ನಿಕುಲು ಜೋಕುಲು ಪನ್ಪರ್ ಎಂಕುಲು ಮಾತೆರ್ದಲ ಪ್ರೀತಿನ ದೆತ್ತುದು ಒರಿ ಬಾಬನ ಜೊತೆ ಜೋಡಣೆ ಮಲ್ತೊಂದುಲ್ಲ. ಅವಶ್ಯವಾದ್ ಅರೆರ್ದೇ ಆಸ್ತಿನ ಪಡೆಪ. ಬಾಬಾ ತೆರಿಪವೆರ್ ಬಳೆ ಗೃಹಸ್ಥ ವ್ಯವಹಾರಡೇ ಉಪ್ಪುಲೆ. ಆಂಡ ಪರಿಸ್ಥಾನದ ಪರಿಗಳಾವಡು ಪಂಡುದು ನಿರ್ವಿಕಾರಿ ಆವಡು. ಇಜ್ಜಿ ಪಂದಿತ್ತುಂಡ ಅಲ್ಪ ಜನ್ಮ ಎಂಚ ತಿಕ್ಕುಂಡು. ಇಂದು ಅಂತೂ ವಿಕಾರಿ ಪ್ರಪಂಚ ನರಕವಾದುಂಡು. ನಿರ್ವಿಕಾರಿ ಪ್ರಪಂಚಗ್ ಸ್ವರ್ಗ ಪಂದ್ ಪನ್ಪೆರ್. ಸೃಷ್ಟಿಯಂತೂ ಅವೇ ಆದುಂಡು. ಆಂಡ ಕೇವಲ ಪೊಸತೆರ್ದ್ ಪರತ್ ಪರತೆರ್ದ್ ಪೊಸತಾಪುಂಡು. ಇತ್ತೆ ಪತಿತ ಪ್ರಪಂಚನು ಪಾವನಾದ್ ಮಲ್ಪೆರೆ ಬಾಬಾ ಬೈದೆರ್. ಆಯಿರ್ದವರ ಅವಶ್ಯವಾದ್ ಆರ್ನ ಮತತ ಲೆಕ್ಕ ನಡಪೊಡು. ಶ್ರೀಮತ ಗಾಯನ ಮಲ್ತುದುಂಡು. ಭಗವಂತೆ ತೆರಿಪವೆರ್ ಜೋಕುಲೆ ಯಾನ್ ನಿಕುಲೆನ್ ಇಂಚಿನ ಭಗವಾನ್ ಭಗವತಿಯಾದ್ ಮಲ್ಪುವೆ. ವಾಸ್ತವಡು ನಿಕುಲು ದೇವಿ ದೇವತೆಲೆನ್ ಭಗವಾನ್ ಭಗವತಿ ಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಈ ಸೂಕ್ಷ್ಮವತನವಾಸಿ ಬ್ರಹ್ಮ ವಿಷ್ಣು ಶಂಕರನ ಸಹ ದೇವತೆಲೆಂದು ಪನ್ಪೆರೆ ಹೊರತು ಭಗವಂತೆ ಪಂದು ಪನ್ಪುಜೆರು. ಮಾತೆಡ್ದಲ ಮಿತ್ತು ಮೂಲವತನ ಉಂಡು, ರಡ್ಡನೇ ಹಂತೊಡು ಸೂಕ್ಷ್ಮವತನ ಉಂಡು. ಈ ಸೂಕ್ಷ್ಮವತನಡಂತೂ ಮೂಜನೇ ಹಂತೊಡುಂಡು. ಮೂಲುಪ್ಪುನಕ್ಲೆನ್ ಭಗವಂತೆ ಪಂದು ಎಂಚ ಪನ್ಪುನಿ. ವಿಕಾರಿ ಪ್ರಪಂಚುಡು ನಿರ್ವಿಕಾರಿ ಪ್ರಪಂಚವಾದ ಮಲ್ಪುನಕುಲು ಒರಿಯೇ ಆದುಲ್ಲೆರು. ಇತ್ತೆ ಏರೇತು ಪುರುಷಾರ್ಥ ಮಲ್ಪೆರು ಆತ್ ಶ್ರೇಷ್ಠ ಪದವಿನ ಪಡೆಪೆರು. ಮಾತಾ ಪಿತಾ ಜಗದಂಬ ಜಗತ್ಪಿತ ಸುರುಸುರುಕು ಪೋದು ಮಹಾರಾಜ ಮಹಾರಾಣಿ ಆದುಪ್ಪೆರು. ಇತ್ತೆ ಅಂತೂ ಅಕುಲ್ಲ ಸಹ ಓದೊಂದುಲ್ಲೆರು ಪಂದು ಜೋಕ್ಲೆ ಗೊತ್ತುಂಡು. ಅಕಲೆಗ್ ಓದವನಾರು ಶಿವಬಾಬಾದುಲ್ಲೆರು. ನೆನಪುಲ ಸಹ ಅರನನೇ ಮಲ್ಪೆರು. ನಿಕುಲಿತ್ತೆ ಆಸ್ತಿನ ಪಡೆಯೊಂದುಲ್ಲರು. ಈ ಅಂತಿಮ ಜನ್ಮೋಡು ಎನ್ನ ಮತದ ಲೆಕ್ಕ ನಿರ್ವಿಕಾರಿ ಆದುಪ್ಪರು ಪಂದಿತ್ತಂಡ 21 ಜನ್ಮಗು ನಿಕುಲು ನಿರ್ವಿಕಾರಿ ಆದು ಬುಡ್ಪರು ಪಂದು ಬಾಬಾ ತಿರಿಪವೆರು. ಪುರುಷಾರ್ಥ ಮಲ್ಪೆರೆ ಆದೇ ಸಂಗಮೆಗೊಂಡು ಯಾನು ಬೈದೆ ಐದವರ ನಿಕುಲು ಈ ಜನ್ಮೋಡು ಪ್ರತಿಯೊರ್ಲ ಎನ್ನ ಮತದ ಲೆಕ್ಕ ನಡತದು ನಿರ್ವಿಕಾರಿಯಾದ ತಮ್ಮ ಚಿಂತನೆ ಮಲ್ಪೊಡಾಪುನು. ಬೊಕ ಏರೇ ಬರ್ಪೇರು ಪಂದಿತ್ತಂಡ ತೆರಿಪೌಡು. ಬೇಹದ್ದದ ಬಾಬರ್ದು ಆಸ್ತಿನ ಪಡೆಯೋಡು ಪಂದಿತ್ತಂಡ ಪವಿತ್ರತೆದ ರಕ್ಷಾಬಂಧನು ಕಾಟೋನ್ಲೆ. ಈತ ಮೃತ್ಯುಲೋಕಡು ವೃದ್ಧಿ ಮಲ್ಪೆರೆ ಬಲ್ಲಿ. ಮೂಲಂತೂ ಆದಿ ಮಧ್ಯ ಅಂತ್ಯ ದುಃಖ ಉಂಡು. ಅಸುರಿ ಸಂಪ್ರದಾಯವಾದುಂಡು. ಸತ್ಯಯುಗೊಟ್ಲ ದೇವಿ ದೇವತೆಲು ರಾಜ್ಯ ಮಲ್ತೊಂದಿತ್ತೆರು. ಇತ್ತೆ ನರಕವಾಸಿಲು ಅಕಲ್ನ ಪೂಜೆ ಮಲ್ಪೆರು. ನಮನೆ ಪವಿತ್ರ ಪೂಜ್ಯಾದಿತ್ತ ಇತ್ತೆ ನಮನೆ ಪೂಜಾರಿರ್ದು ಪೂಜ್ಯ ಆವೊಂದುಂಡು ಪನ್ಪುನ ಅಕಲೆ ಗೊತ್ತೇ ಇಜ್ಜಿ. ಎಂಕುಲು ಜೋಕ್ಲೆಗ್ ಜನ್ಮ ಕೊರಿಯರು ಆರ್ಲ ಸಹ ಅಕುಲ್ಲ ಸಹ ನರಕವಾಸಿಯಾದ ಪಡು ಪಂದು ನಿಕ್ಲೆಗ್ ಇಷ್ಟ ಉಂಡೆ. ನರಕೊಡು ಜೋಕುಲೆಗ್ ದಾನೆ ಜನ್ಮ ಕೊರೊಡು. ಐರ್ದುಲ ಸೊರ್ಗೊಡು ಪೋದು ರಾಜರೆಗ್ಲ ಜನ್ಮದಾಯಗ್ ಕೊರ್ರೆ ಬಲ್ಲಿ. ಬಾಬನ ಜೋಕುಲೆ ಅಪುನೇರ್ದವರ ನಿಕುಲು ಯೋಗ್ಯ ಆದುಪ್ಪರು. ಇತ್ತೆತ್ತೆ ಅಂತೂ ಜೋಕುಲು ಸಹ ದುಃಖ ಕೊರ್ಪೆರು. ಬಾಲೆಗ್ ಜನನವಾಂಡ್ ಪಂದಿತ್ತಂಡ ಖುಷಿ ಆಪೆರು. ಸೈತೆರಡ ದುಃಖ ಆಪುಂಡು. ಸತ್ಯಗುಟ್ಟು ಗರ್ಭ ಮಹಲಾದುಪ್ಪುಂಡು. ಐನೆರ್ದವರ ಪಿದೈಗ್ ಬತ್ತಿ ಬೊಕ್ಕ ಮಹಲುಡುಪ್ಪುವೆರು. ಇತ್ತೆ ಬಾಬಲ ನಿಕ್ಲಿನ ನರಕವಾಸಿರ್ದು ಸ್ವರ್ಗವಾಸಿಯಾದ ಮಲ್ತೊಂದುಲ್ಲೆರು. ಎಂಕುಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲ, ಬಾಬನ ಜೋಕುಲ್ಲ ಆದುಲ್ಲ, ಶಿಕ್ಷಕಗು ವಿದ್ಯಾರ್ಥುಲ ಆದುಲ್ಲ, ಗುರುಗು ಅನುಯಾಯಿಲ ಆದುಲ್ಲ. ಅಹಂ ಅರ್ಥಾತ್ ಯನಾತ್ಮ ಬಾಬನ ಅನುಯಾಯಿ ಆದುಲ್ಲೆ. ಬಾಬ ತೆರಿಪೇರು ಎನನ್ನು ನೆನಪು ಮಲ್ಪುಲೆ. ನೆನಪುರ್ದೇ ನಿಕುಲು ಪವಿತ್ರ ಆದು ಬಿಡ್ಪಾರು. ಇಜ್ಜಿ ಪಂಡಿತ್ತಂಡ ಶಿಕ್ಷೆನ ಅನುಭವಿಸಡಾಪುನು. ಒರಿನಂತೆನೆ ಕಾರ್ಯ ವ್ಯವಹಾರನಂತೂ ಮಲ್ಪೊಡು. ಇಜ್ಜಿ ಪಂದಿತ್ತಂಡ ಜೋಕುಲೆನು ಎಂಚ ಸಂಭಾಳನೆ ಮಲ್ಪರು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಮಾತಾ ಕಡೆರ್ದಲ ಬುದ್ಧಿದ ಪ್ರೀತಿನ ದೇತದ ಓರಿ ಬಾಬನ ಜೊತೆ ಜೋಡಿಸವಡಾಪನು. ಪವಿತ್ರ ಅದು ಪರಿಸ್ಥಾನದ ಪರಿಗಳಾಪಂಡು. ರಡ್ಡು ಎಂಕುಲು ಮಾತಾಪಿತನ ಶ್ರೇಷ್ಠ ಮತತಲಕ ನಡಪೊಡಾಪುಂಡು. ದೇಹಾಭಿಮಾನಗೂ ವಶ ಅದು ತಮ್ಮ ಮತನು ಕೊರ್ರಬಲ್ಲಿ. ವರದಾನ. ಮಾಸ್ಟರ್ ಜ್ಞಾನಸೂರ್ಯ ಆದ ಇಡೀ ವಿಶ್ವಗೂ ಸರ್ವಶಕ್ತಿದ ಕಿರಣನು ಕೊರ್ಪುನಂಚಿನ ವಿಶ್ವ ಕಲ್ಯಾಣಕಾರಿ ಭವ. ಎಂಚ ಸೂರ್ಯ ತನ್ನ ಕಿರಣದ ಮುಖಾಂತರ ವಿಶ್ವಗೂ ಬೊಲ್ಪುನು ಕೊರ್ಪೆ ಅವೇ ರೀತಿ ನಿಕುಲು ಮಾತೆಲ್ಲ ಸಹ ಮಾಸ್ಟರ್ ಜ್ಞಾನಸೂರ್ಯ ಆದುಲ್ಲರು. ಆಯ್ನೆರ್ದವರ ತಮ್ಮ ಸರ್ವಶಕ್ತಿದ ಕಿರಣನು ವಿಶ್ವಗೂ ಕೊರೊಂದುಪ್ಪುಲೆ. ಈ ಬ್ರಾಹ್ಮಣ ಜನ್ಮ ನಿಕುಲೆಗ್ ತಿಕ್ಕಿದುಪ್ಪುನನೆ ವಿಶ್ವ ಕಲ್ಯಾಣಗಾದು. ಆಯ್ನೆರ್ದವರ ಸದಾ ಇಂದುವೇ ಕರ್ತವ್ಯಡು ಬ್ಯುಸಿಯಾದುಪ್ಪುಲೆ. ಏರು ಬ್ಯುಸಿಯಾದುಪ್ಪೇರು ಅಕುಲು ಸ್ವಯಂ ಸಹ ನಿರ್ವಿಘ್ನಾದು ಉಪ್ಪೇರು. ಬೊಕ್ಕ ಮಾತೆರ್ನಲ ಪ್ರತಿಲ ಸಹ ವಿಘ್ನ ವಿನಾಶಕ ಆಪೇರು. ಅಕಲ್ನ ಕಾಯ್ತಲು ಒವ್ವೇ ವಿಘ್ನ ಬರ ಸಾಧ್ಯ. ಸ್ಲೋಗನ್. ಜವಾಬ್ದಾರಿನ ನಿಭಾವಣೆ ಮಲ್ತೊಂದು ಮಾತೆಲ್ಲ ಬಾಬಾಗ ಅರ್ಪಣೆ ಮಲ್ತು ಡಬಲ್ ಲೈಟ್ ಆಪುನಕುಲು ಆದುಪ್ಪುನಕುಲೆ ಪರಿಸ್ತಾ ಆಪುನಾದುಂಡು. ಅಚ್ಚ. ಓಂ ಶಾಂತಿ.